back to the channel Karthi's Vlogs. So finally ನಮಗೆ ಮದಿಮೆದ ವ್ಲಾಗ್ಸ್ ನಾನು ಬರೋದು ಪುನಿ ನಿ ಮೆಹಂದಿದ ಪ್ರೋಗ್ರಾಮ್ ಸ್ಟಾರ್ಟ್ ಆಪುನಿತೆ ನಾನು ಒಂಜಿ ಚೂರು ಪೊರ್ತುಡು ಪೂರ ನಿಕಲ್ ನೋಟು ಶೇರ್ ಮಂತೆ ನನ್ನ ಫ್ಯಾಮಿಲಿ ಮೆಂಬರ್ಸ್ನ ಇಂಟ್ರೊಡ್ಯೂಸ್ ಮಂತೆ ಸೊ ನಾನು ಒಂತೆ ಪೊರ್ತುಡು ಅರಿಶಿಣದ ಶಾಸ್ತ್ರ ಸ್ಟಾರ್ಟ್ ಆಪುಂಡು ಬೊಕ್ಕ ಮೆಹಂದಿದ ಪ್ರೋಗ್ರಾಮ್ ಸ್ಟಾರ್ಟ್ ಆಪುಂಡು ಆ್ಯಂಡ್ ಮೀಟ್ ಮೈ ಹಸ್ಬೆಂಡ್ ಹಾಯ್ ಪಲ್ಲೆ ಡಿಯರ್ ಇರ್ದಾಲ ತೋಜೊಂದಿಚ್ಚರು ಎಡ್ ಆ್ಯಂಡ್ ತೋಜೊಂದಿಲ್ಲರಾ ಈಜಿ ಓಕೆ ಲೆಟ್ಸ್ ಸ್ಟಾರ್ಟ್ ದಿಸ್ ಬ್ಯೂಟಿಫುಲ್ ವ್ಲಾಗ್ ಹಾಯ್ ಪಲ್ಲೆ ನನ್ನ ಮನೆಗೆ ಅಡ್ಡ ಬತ್ತಚ್ಚಿ ವೆಲ್ಕಮ್ ಬ್ಯಾಕ್ ಪಲ್ಲೆ ಡಿಯರ್ ಇನ್ನಿದಾದ ಸ್ಪೆಷಲ್ ಡಿಯರ್ ಇಲ್ಲಾಡು ಎಂಕಲ್ಲ ಇಡೆ ಬಲೆ ಇನ್ನಿದಾದ ಸ್ಪೆಷಲ್ ಉಂಟು ಪಲ್ಲೆ ಇಲ್ಲ ಬಿರಿಯಾನಿ ಅತ್ತು ಡಿಯರ್ ಓಕೆ ಹಾಯ್ ಪಲ್ಲೆ ವೆಲ್ಕಮ್ ಟು ಎನ್ ಅ ಬ್ಯೂಟಿಫುಲ್ ವೈಫ್ ನ ಚಾನಲ್ಗೂ ವೆಲ್ಕಮ್ ಪಲ್ಲೆ ಪಲ್ಲೆ ಪೋಚಿ ಸಿಯಾ ಟಾಕ್ No, sorry dear. ನಮ್ಮ ಪಾತ್ರೆಗೆ ಬರ್ಚಿ ನಾನು ಇಂಚನೆ ಪಾಡ್ವೆ ಬರ್ಚಿ dear ಬೊಕ್ಕ ಬಾಡ್ಗೆ ನಂದು ವ್ಲಾಗಿಗೆ ಮೇರಿ ಎನ್ನ ದೊಡ್ಡಮ್ಮ ಹಾಯ್ ಪಲ್ಲೆ ಎನ್ನ ಕಸಿನ್ ಚುಪಿಯಕ್ಕ ಕಾಮಿಯ ಸೇ ಹಾಯ್ ಅಂದು ಅಮಿತಕ್ಕ ಸೇ ಹಾಯ್ ಹೂ ಆರ್ ಯು ಟು ಮೀ she is my younger sister, my baby sister, very talented and beautiful. Hi Palle aunty, thank you Amitaka. Really? Vlogs. Aunty hi Palle aunty net. Hi. इसका तो पहले नहीं कोई माइस्टिक You're taken. ಸೊ ಫೈನಲಿ ನಿಕಲ್ ಮಾತಿಲ್ಲ ಇನ್ನು ಕೆಲವು ಫ್ಯಾಮಿಲಿ ಮೆಂಬರ್ಸ್ನು ತೂಯರು ಇನ್ನು ಮಾಮಿ ನಕ್ಕಳಿನು ದೊಡ್ಡಮ್ಮ ನಕ್ಕಳಿನು ಆ್ಯಂಡ್ ಮೈ ಕಸಿನ್ಸ್ ಆ್ಯಂಡ್ ದೇರ್ ಕಿಡ್ಸ್ ಸಪ್ರೇಟ್ ಅದು ಮಾತಿರಲ್ಲ ಲೆತ್ತದ ಇಂಟ್ರೊಡ್ಯೂಸ್ ಮನ್ಪಾಯ್ಜಿನಲ್ಲ ಬಟ್ ಯು ಆಲ್ ಸಾ ದೆಮ್ ರೈಟ್ ಆ್ಯಂಡ್ ಇತ್ತ ನಿಕುಲ್ ಮಾತಿಲ್ಲ ಇಂಕಲ್ನ ಇಲ್ಲದ ತೋಟನ್ ತೂವೊಂದುಲ್ಲರು ಏತು ಬ್ಯೂಟಿಫುಲಿ ಅರೇಂಜ್ ಆತನು ರೆಡಿ ಆತನು ಸೆಟ್ ಆದ ಆ್ಯಂಡ್ ಅವು ಕಾತೊಂದುಂಡು ತೋಟ ಏಪ ಪಾರ್ಟಿ ಸ್ಟಾರ್ಟ್ ಆಪುನು ಅಂದು ಸೊ ಇತ್ತ ನಿಕುಲ್ ಪೂರ ಕಲರ್ ಬಾಟಲ್ಸ್ ತೂವೊಂದುಲ್ಲರು ಸೊ ನಿಕುಲ್ ಇತ್ತ ಡೆಫಿನೆಟ್ಲಿ ಗೆಸ್ ಮಂತದ್ದು ಪರ್ ಆ್ಯಂಡ್ ಸಿ ಯೋರ್ BAR ಸೊ ನಿಕೋಲಿತೆ ಗೆಸ್ ಮಾಡ್ತದ್ದು ಪರ್ ದಾದಪ್ಪನ ಆ್ಯಕ್ಚುಲಿ ಈ ತೋಟರ್ ದಾದ ಆಪುನಂದು ಗೆಸ್ ಮಾಡ್ತದ್ದು ಪರ್ ಆ್ಯಂಡ್ ಅಂಚಿನ ಒಂಜಿ ಪಾರ್ಟಿ ಇಜ್ಜಿಂಡ ಅವು ಮೆಹಂದಿ ಫಂಕ್ಷನ್ ಅತ್ತೆ ಎಂದು ಫೀಲ್ ಅವು ಮಾತಿರಲಿಲ್ಲ ಸೊ ಇದು ಎಂಟ್ರೆನ್ಸ್ ಇಂಚ ರೆಡಿ ಆತನು ರೆಡ್ ಕಲರ್ ಕಾರ್ಪೆಟ್ ಪಾಡ್ದು ಬ್ಯೂಟಿಫುಲಿ ಲೈಟಿಂಗ್ ಪೂರ ಪಾಡ್ದು ಅರೇಂಜ್ ಮಾಡ್ತಿದ್ದೀರು ಗೇಟಿದ ಉಲ್ಲ ಎಂಟರ್ ಆನಾಗ ಇಂಚಿನ ರೆಡ್ ಕಾರ್ಪೆಟ್ ಪಾಡ್ದಿರು ಆ್ಯಂಡ್ ಫೈನಲಿ ರಿವೀಲಿಂಗ್ ಓ ಮೈ ಗಾಡ್ ಇಟ್ ಇಸ್ ಸೋ ಬ್ಯೂಟಿಫುಲಿ ಸೆಟ್ ನಿಕಲೆ ಗೊತ್ತು ಒಂದು ಪೂರ ದೆತ್ತದು ಪಿರಕೊನಾಗ ಇಂಕ ಮಸ್ತ್ ಬೇಜಾರಾವುದಿತ್ತು ನಾನೆಲ್ಲ ಒಂಜಿ 2 ದಿನ ಇಂಚನೆ ಇತ್ತದುಂಡ ಇಟ್ಟು ಶೋಕ್ ಇತ್ತದತ್ತ ಅಂದ್ ಬಟ್ ಅಂಚನೆ ಅಂತೂ ದಿಯರ್ ಆಪಜಿ ಸೊ ಎವ್ರಿಥಿಂಗ್ ಇಸ್ ಸೆಟ್ ಬ್ಯೂಟಿಫುಲಿ ಅರೇಂಜ್ಡ್ ಆ್ಯಂಡ್ ನಿಕುಲ್ ಇತ್ತೆ ತೂವೊಂದುಲ್ಲರು ಎನ್ನ ಸಿಸ್ಟರ್ನು ಸೊ ಫೈನಲಿ ರಿವೀಲಿಂಗ್ ಹರ್ ಫೇಸ್ ಇಂಚ ಒಂಜಿ ಕ್ಯೂರಿಯಾಸಿಟಿ ಉಪ್ಪಡು ನಾನು ಇಂಚ ತೋಚ್ಪಾಂಗಲ್ಲಿ ಫ್ರಮ್ ಅವರ್ ಹಿಯರಿಂಗ್ ಟು ದ ಫೇಸ್ ಶಿ ಸೆಕೆಂಡ್ ಒನ್ ಯಾನ್ ಫಸ್ಟ್ ಒನ್ ಅನೇ ನಮಗೆ ಮೂಜನೆ ತಾಯಿ ಸೊ ಇತ್ತ ದೀಪ ಪತ್ತ ಒಂದುಲ್ಲೇರು ಮೆಹಂದಿ ಫಂಕ್ಷನ್ ಸ್ಟಾರ್ಟ್ ಆಪುನು ಸೊ ನಿಕುಲ್ ಮಾತಿರ್ಲ ವಿತ್ ಮ್ಯೂಸಿಕ್ ಎಂಜಾಯ್ ಮಾಡ್ತೊಂದು ಪೋಲೆ
ಇವತ್ತು